ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲರು ಮಾತೇರಲ್ಲ ಸೌಕೆಲ್ಲರು ಪಂದೇನೆ ಎನ್ನುವೆ ಏರ್ಪುರೇನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ. ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನೊಂದು ಇನ್ನಿತ ವೀಡಿಯೋ ಶುರು ಮಾಡ್ತೊಂದಿಲ್ಲ. ಯಾನೆಕ್ ವಾಯ್ಸ್ ಅವ್ರು ಕೊರೊಂದಿಲ್ಲ, ಯಾನು ಒರಿಜಿನಲ್ ವಾಯ್ಸ್ ತೆತ್ತಿದ್ದು ವಾಯ್ಸ್ ಅವ್ರು ಕೊರೊಂದಿಲ್ಲ. ದಯಪಂಡ ಕೋಡಿದ ವೀಡಿಯೋ ಕಂಟಿನ್ಯೂ ವೀಡಿಯೋ ಇತ್ತು ಐಕೋಸ್ಕರ ಮೂಲು ಎಂಕಲ್ನ ಟೈಮ್ ಪಾಸ್ ಒಂದುಂಡು ದಾದ ಪಂಡ ಅಕ್ಕೊಲ್ಲ ಟಾರು ಒಂದು ಜೋಳ ಮಲ್ತಿತ್ತೇರು ಅವೇನು ಲೈಕ್ ಮುಂಚಿದ ಪೊಡಿ ಉಪ್ಪು ಪೂರ ಪಾಡ್ ಮಲ್ತಿತ್ತೇರು ಮಸ್ತ್ ಟೇಸ್ಟಿ ಆದಿತ್ತಂಡು ತಿಂಡ್ರಂತ ಮಸ್ತ್ ಖುಷಿ ಒಂದಿತ್ತಂಡು ಎಂಕುಲು ಪೊಂಜವನಕ್ಕೆ ಪೂರ ಉಲಾಯ ಸೇರೋ ನಾನು ತಿನ್ನೊಂದಿತ್ತ ಪಂಡ ಅವು ಮಕ್ಳು ಹಿರೇಗ ಅಣ್ಣನಕ್ಲೆ ಪೂರ ಮಲ್ತಿದ್ದಿತ್ತನಿಗೆ ಎಂಕುಲು ತಿನ್ನೊಂದಿತ್ತ ಏನು ಅಂಚ ಅವು ತಿನ್ನೊಂದು ಎಂಕುಲು ಪಾತೇರೊಂದು ತಿಳ್ತೊಂದು ತಮಾಷೆ ಪೂರ ಒಂದಿತ್ತಂಡು ಇಂಚನತೆ ಫ್ಯಾಮಿಲಿ ಪೂರ ಸೇರ್ನ ಒಟ್ಟಿಗೆ ಸೇರ್ನ ಖುಷಿ ಆಪುಂಡು ಒಂಜಿ ಇಲ್ಲಡಿ ಜನ ಸೇರ್ನು ಪಂಡ ಖುಷಿ ಆಪುಂಡು. ಟೈಮ್ ಪಾಸ್ ಆಪುಂಡು ಎಡ್ಡೆಡು ಒರಿಯಾಗೊರಿ ಕಾರ್ ಒಯ್ತೊಂದು ಒರಿಯಾಗೊರಿ ತಮಾಷೆ ಮಲ್ತೊಂದು ಒರಿಯೊರಡು ಪಾತೆರೊಂದು ಒರಿಯೊರಡು ತುಚ್ಚಿರೊಂದು ಪೂರ ಖುಷಿ ಆಪುಂಡು ಅಂಚ ಒಂದೊಂದು ಟೈಮ್ ಪಾಸ್ ಒಂದಿತ್ತಂಡು ಬತ್ತಿ ಕೂಡಲೇ ಒಂದು ವೀಡಿಯೋ ಮಲ್ತಿದ್ದೀನಿ. ನಾನು ಇಂಕುಲು ಡ್ರೆಸ್ ಎಲ್ಲ ಚೇಂಜ್ ಮಾಡ್ತಿದ್ದೆ. ಸುರುಕು ಬತ್ತದು ತಿಂಡ್ರನೆ ಕುಲ್ದಿತ್ತೇನೆ ಅವಳು ಅಕ್ಕ ನಡೆ ಪೋಯತ್ತೆ ಅವಳು ಒಂಜಾತನ ಒಂಜ ಚಾಕ್ಲೇಟ್ ಅವು ಒಂದು ಜ್ಯೂಸ್ ಒಂದು ದಯಪಂಡ ಬನ್ನಗನೆ ಬಯ್ಯ ಆದಿತ್ತೇನೆ ತೆಂಕುಲು ಅಂಚ ಬಡಾವಲ ಒಂದಿತ್ತೇನೆ ಜೋರು ಐಕೋಸ್ಕರ ಅಕ್ಕಲೇ ತಿನ್ಪುಂತಲೆ ಬಾಯಿ ಬಂದು ಎಲ್ಲ ಬಂದು ನಕ್ಕಲು ಬಂದು అట్లా తెరిపోడు మిత్ మిత్ రెడ్గా ఇట్టు ఉండాలి అదే పంచ ನಾನೈತೆ ರಡ್ಡೆಲ್ಲ ಟ್ರೈ ಮಾಡ್ಕೊಡು చాలు ఉండదు వీడియో ಎಂಕಲ್ನ ಹೊರಟ ಪೂರ ತಿನ್ಪುನ ತಿಂದಿದ್ದು ಪೂರ ಈ ಮಲ್ಲ ಜನ ದೂರ ಬಿದ್ದಾಗಿ ಮೊಬೈಲ್ ಪತ್ತಂದು ಒಂದಲ್ಲ ಗಣಪತಿ ಕೂತು ಬರ್ಕ ಪಂಡೆ ಪಂಡ ಕೈ ಮುಗಿದು ಬರ್ಕ ಅಂದೆ ಅನ್ನ ಹೆಂಗೆ ಮಸ್ತ್ ಇಷ್ಟ ಹಾಂ ಜಿ ಅನ್ನ ಪೊಪ್ಪಲ್ಲೇ ಇರತ್ತೆ ಅನ್ನ ಪೊಪ್ಪ ಪಂಡೆ ಎನ್ನ ಮಾಮ ಜನ ಒಟ್ಟಿಗೆ ಇರ್ತಾರೆ ಎಲ್ಲ ಎಂಕ್ಲನ ಫ್ಯಾಮಿಲಿದ ಬ್ಲಾಗ್ ಒಂದು ಹಾಕೊಂಡು ಮೆಗ್ಗಿ ಮೇಲೆ ಒಟ್ಟಿಗೆ ಇರ್ತೇನೆ ಚುರುಂಟ ಶುರು अभी नहीं कल सुबह तुम्हारे घर कल जाने का बोल एकदम सवेरे जाके आएंगे आप नहीं तो तुम लोग रिक्शे में जाओ ना चलेगा मैं बोल देगी ये हाथ में प्रतिभा का हाय सोनू वर्कुचाना वर्कुचा सोनू की शादी में तो सब वीडियो कर हाँ ಎಂಕಲ ನಂಜಿ ಮದ್ಮೆ ಉಂಟು ಎಂಕಲ ಫ್ಯಾಮಿಲಿ ಎಂಗೇಜ್ಮೆಂಟ್ ವೀಡಿಯೋ ನಿಕ್ಕು ತೂತಾರೆ ಅಂಚನೆ ಆಯ್ನ ಬೇಗ ಮದ್ಮೆದ ವೀಡಿಯೋ ಎಲ್ಲ ನಿಕ್ಲೆ ತೂವಾರ ತಿಕ್ಕೊಂಡು ಫ್ಯಾಮಿಲಿ ಪೂರ ಒಟ್ಟಿಗೆ ಸೇರಿನ ಹಿಂಚನೆ ಗಾಂಡ್ ಗೌಜಿಂದ ನನ್ನ ದಕ್ಕಲು ನನ್ನ ಪೂರ ಒಲ್ಲೇರು ಜಿ ಅನ್ನ ಪುಪ್ಪಲ್ಲೇರು ಎಲ್ಲಿಯಾಕಿ ನಕ್ಕ ಪೂರ ಎಲ್ಲದ ಬ್ಲಾಗ್ ಪುಕ್ಕಲಾತಿ ಗಮ್ಮತ್ತು ತೂವಾರ ಪಲ್ಲೆ ಕಮೆಂಟ್ ಮಾಡಿ ಪಲ್ಲೆ चल नीचे चल चलो बैठिए चलो अरे तुಳು ಬರ್ಬೇಕು ಹಿಂದಿ ಪಲ್ಲೆ ಅಂಚ ಕುಳಿತಿದೆ ಕೆಲಪಿದೆ ಎಲ್ಲ ಪೂರ ಪಾದಿದ್ದೇವೆ ಗಣೇಶ ಅಂತಿದ್ದೀರಾ ಇಲ್ಲ
निम्मी बने और पूछे बने दो जन नहीं बने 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 अरे आपका मम्मी कोई नहीं अम्मा कोई नहीं दियान कोई नहीं मुंह इधर करो अच्छा बाबू है वो अच्छा चूल्हे पे बैठो चप्पल तो पड़ गई चप्पल ಅಲ್ಪ ಮುಟ್ಟುಡು ಪೋರಾಪು ಜತ ಮುಟ್ಟುಡು ದೆಪ್ಪರಾಪುಜಿ ಮುಟ್ಟುಡು ತಲೆ इतना गार्डन पत्ता जी हम नकले दिले कितनी गाली जुंजले गार्डन ओ नियन को लक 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 निकुल अड्ड अंत शोन ಏನ ಮಗೆ ಬಂದ ಬೂಮ್ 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 ಆಣತ ಗಾರ್ಡನ್ ದಾಸೆ ಈ ಜನ ಪಾರ್ ಬರ್ಬೋದಿಲ್ಲ अरे नेटवर्क नहीं है दीदी का फोन आया ಜಾರಚ್ಚಿ ಪಿರಕುಲ್ಲು ಕಾರ್ಮಿಕ್ ಮಲ್ಪು ఇంట్లో గార్డెన్ పోదు ఇప్పತ್ತ ఆశు మూలుల్లే ఆశు హాయ్ పని ఆశుల ಬತ್ತೆ ಗಾರ್ಡನ್ పోదు ಮೂಜಿ ಜನ ಮೂಜಿ ಕಿತಾಪತಿ ಮತ್ತು ಬತ್ತೇರು ಸುರೂಪು ಜಿಯಾನ್ ಬೂರ್ನಿಯೆ ಜಿಯಾನ್ಗೆ ದಾಲ ಹತ್ತಿಜಿ ಇಂಚೆನೆ ಬೂರ್ನಿ ಹೇಳ್ದಕ್ಕ ಈ ಬಿಟ್ಟೆನ ತಿರವಡು ಹೋದು ಶಿವನ್ ಪೂರಿಯವರು ಇತ್ತಲ್ಲಿ ಹಾಸ್ಪಿಟಲ್ಗೆ ಹೋಯ್ಲು ఆయన ಕೈಗೆ ಒಂಚೂರು ತಾಗಡು ಕಣ್ಣೊಂಚೂರು ಇಂಚ ಮಲ್ಪದಾಗ್ಬೋದಿಗೆ ಚೂರು ಎಲ್ಲ ತಾಗಡ ಅನ್ನ ಇದಕ್ಕೋಸ್ಕರ ಹಾಸ್ಪಿಟಲ್ಗೆ ಹೋಯ್ರು ಯಾಕಂದ್ರೆ ಜಾಸ್ತಿ ಒಲ್ಲ ಹಾಕೊಂಡು ಕೈಗೋಸ್ಕರ ಮುಕ್ಳೇನು 2 ಜನ ಅಂತಿಲ್ಲ ಬೇರಿದ್ರೆ ಡ್ರೆಸ್ ಮಾಡೋದು ಇಂಚೆ ತಿರ್ಗಲೆ 2 ಜನ ಅಲ್ಲ ನೋಡಿಲ್ಲ ಜಿಯಾನ್ ನೋಡಿಲ್ಲ ಒಂದೇ ರೀತಿಯ ಡ್ರೆಸ್ ಪಡೆದು ಕುಳಿದು ಅಂಚ ಆಶುಲ ಬತ್ತೇರಿದ್ದೆ ನನ್ನ ಎಲ್ಲೆ ಮಧ್ಯಾಹ್ನ ಕಾರ್ತಿಕ ನಡೆಯುತ್ತೆ ಕೋಪ ಈಜಿನ ಬರ್ಪೇದಿಜೆ ಎಂಕುಲ್ ಬೇಗ ಅಮ್ಮ ಓರಿ ಬೂರಿಯರ ತಲಕ ಪೂರ ಮಸ್ತ್ ಕೆಸರುಂಡು ಕಿಚ್ಚಡ್ ಆತನ ತಂಚ ಜಾತ್ ಬೂರಿ ಚಾಲ್ ಮಾಡ್ತಿದೆ ಕೊರಿಯನಿಕ್ಕೆ पूरी और भाजी इसमें चावल निकाल के रखो ಗುಲಾಬ್ ಜಾಮೂನ್ ಒಂದು ಜುಡ್ವಾ भाजी दे दो भाजी ಬೇನೆ ಬಂದು ಲೈಕ್ ಒಂದು ಕೆಲಸ ಕೊಡ್ತೀನಿ चाहिए पूरी इसमें डालो भाजी और पूरी तो ले पूरी इतना बस ನಿಮ್ಮಿ ಯಮ್ಮಿ पहला आयशु को डाला आयशु को गुलाब जामुन चाहिए तो और देना भाजी देती हूँ आओ उधर नहीं आती हूँ ఇట్లా వనసాండు వనసాది కుల్దును ఈ జనతే కడ పండైతే ఎಲೆములు కుల్దును పిల్లవాలే కుల్దునిತ್ತೆ
ಹೆಚ್ಚದಾಗತ್ತೆ ಆಗಿದ್ದಿಗೆ ಚೂಟ್ ಆಗದೇನೆ ಅವು ಒಂದು ಎಡ್ಡೆ ಅದ ಎಟ್ಟಲ್ಲ ಅಜ್ಜಿ ಇದ್ದೆ ಅದ ಶೋಣ ಗೊಬ್ಬಿನಿ ಗಾರ್ಡನ್ ಇದು ಈಗ ಬರ್ತೇನೆ ಅಂಚ ಬೂರ್ನಿ ಅಲ್ಲ ಶೋಣ ಚಿನ್ನಿಮಲ ಶೋನಲ್ಲ ಗರ್ಲ್ಸ್ ನಕ್ಲೆ ಸರಿಗೆ ಸರಿ ಚಿನ್ನಿಮಲ ಬೂರಿ ಅಲ್ಲಿ ಅಲ್ಲ ಬೂರಿ ಎಂಕುಲು ಇತ್ತ ವನಸ್ಪುರ ಅದ ಯಾನ್ ರಸಗುಲ್ಲ ತಿಂದೆ ಮೋಲಿನ ತಿಂದೆ ಗುಲಾಬ್ ಜಾಮೂನ ರೆಡ್ ಅದು ಯಾನ್ಲ ರೆಡ್ ಕೆಲಸ ಮನ್ಪರ ದಾರ ಕೊರೊಂದು ಇಜ್ಜೇರಿ ಅಂತ ಹೇಳಿ ಕುಲ್ಲದಿದ್ದರು ಮೂಲು ಅಲ್ಲೇ ಕೈ ಬೇನಂತ ಅನ್ಕೊಂಡು ನಾನು ಇಷ್ಟ ಅನುಕೂಲ ವ್ಯಾಪಾರ ಬಿಡ್ಜೇರಿ ಕೆಲಸ ಆಗ್ತಾರೆ ಇದಕ್ಕೋಸ್ಕರ ಜಿಯಾನ್ ನಾಕಲು ಅಕಲ್ಲ ದೋಪನ ಕಿದೆ ಕೊಡ್ತೀರಿ ಬೈಕ್ ಕೊಡ್ತಿರ್ತಾರೆಗೆ ಜಿಯಾನ್ ಗೌಲ ಪೋಡಿಗೆ ಇರ್ತಾನೆ ಹೋಗಿ ಕಂಡೆ ಈ ಜನ ತುಲೆ ಹಾಯ್ ಹಾಯ್ ಪಲ್ಲೆ ಟ್ರೈನ್ ಹಾಯ್ ಹಾಯ್ ಹಲೋ ಬನ್ನಿ ಮೂಲ್ತು ಅಲ್ಲಿ ನೆಟ್ಟೆ ಒಂದು ಟ್ರೈನ್ ತೋರ ಆಪುಂತಲ್ಲ ಅವಳು ಪೋಂದುಂಡತೆ ಟ್ರೈನ್ ಅವಳು ಮಂದಿರ ಏರ್ಪುರ ಬೊಂಬಾಯಿ ಬತ್ತಿತ್ತಾರೆ ಅಕ್ಲೆಗ್ ಕೆಲವುದಕ್ಲೆ ಗೊತ್ತಿಪ್ಪು ಜೀವದಾನಿ ಮಂದಿರ ಪನ್ಪುನ ಕೇಂದಿಪ್ಪರು ಅಲ್ಲಿ ಅವು ತೋಜುಂಡತ್ತೆ ಅವೇ ಮಂದಿರ ಮಿತ್ತಡ್ ಗುಡ್ಡದ ಮಿತ್ತಡ್ ಲೈಟ್ ತೋಜುಂಡತ್ತೆ ಅವೇ ಮಂದಿರದ ಲೈಟ್ ಇದ್ದವು ಟ್ರೈನ್ ಹೋಗುಂಡು ಅದಕ್ಕೆ ಅನ್ನತೆ ಬರ್ತದೆ ಉಂಟು ಟ್ರೈನ್ ಹೋಗ್ನ ಜಿಯನ್ ನಕಲು ಅಣ್ಣ ನಟ್ಟು ಪೋತ್ ನಕಲು ಅನ್ನೆಲ್ಲ ಬೈಜೇರು ಏತ್ ಕೊಡ್ತಾಪ ಗೊತ್ತಜ್ಜಿ ಖುಷಿ ಏರೆನ್ನ ಕೊಡೆ ಮುಟ್ಟಿನಿ चीनी मैं फर्स्ट टाइम ये ना कई बात पे मैं इन्फ्लुएंसर के तरह काले चप्पल आ बात ना खुशी चीनी में बात ना खुशी ಅಪ್ಪು ದೂರ ಪಾಪುನೀರ ಟಾಟಾ ಉಪ್ಪುನೀರ ಚಿಕ್ಕಮ್ಮನಟ್ಟು ಟಾಟಾ ಬಾಯ್ ಬೇಗ ಬಲ್ಲೆ ಕುಕು ಕುಕು ನೀನು ಚಿನಿ ಮಕ್ಕ ಈಗ ಫಸ್ಟ್ ಟೈಮ್ ಬರ್ತನ ಇಜ್ಜಿನ ಬೇರೆ ಬೇರೆ ದಿಪ್ಪುನಿ ಬೇರೆ ಇನಿ ಬಾರಿ ಖುಷಿ ಇಟ್ಟು ಬರ್ತಲ್ಲ ಹಿಂಗೆ ಇದೇ ಪೋಪುನು ನಂಚೆ ಚಪ್ಪಲ್ಲ ಬಾಜ ಏನಾರ ಬಾಜ ಇಜ್ಜಿನ ನಂಚಿಕೊಂಡು ಕೂಡ ಪೋಪಲತ್ತೆ ಇದಕ್ಕೋಸ್ಕರ ಉಂಚಿಪೋಯಿ ನಮ್ಮ ಉಂಚಿಪೋಯಿ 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 ನಮ್ಮ ಏರ ಒಂದೇರು ಬರೀತಾ ಏರವು ಏರಿ ಫೋಟೋ ಎಂಚಿದೆ ಪುನು ಫೋಟೋ ಬುಕ್ಕ ಎಂಚ ಮೂಲು లేదు లేంచ పురేంకి ఫోటో తెప్పునది అదే ఓ ఈ రెడ్ బిట్టెలు తిర్తుపోయా ఎక్కడ మళ్ళీ దొడపనట్టు పోయి నీ తెల్లి దొడపనట్టు పోయారు చిన్నిమాల తిరగరు ಉಲಾಯ್ ಪೋಂಡೆನ್ನ ಕೈಗೆ ಬರ್ತದೆ ಜೋರು ಫಸ್ಟ್ ಟೈಮ್ ಬರ್ತದೆ ಓ ಹಂಗೆ ಒಳ್ಳೆ ಉಪ್ಪು ನಾನು ಟೈಮ್ ಪೋಯಿ ನಾ ಗೊತ್ತಾಗ್ಬೋದು ಬಟ್ ಮಸ್ತ್ ಚೆನ್ನಾಗಿಲ್ಲ ತೆಂಚ ಅಯ್ಯೋ ಅಮ್ಮ ಅಯ್ಯೋ ಅನ್ನೆ ಉಳ್ಳಿಪೋಯಿ ಉಳಿಪೋಯಿ ಅನ್ನೆ ಚಪ್ಪಲ್ ಪಡುಗ ನಮ್ಮ ಚಪ್ಪಲ್ ಪಡಂ ಪೋಯಿ ಚಪ್ಪಲ್ ಪಡಂ ಪೋಯಿ ಚಪ್ಪಲ್ ಪಡೊಂದು ಅಯ್ಯೋ ಅಣ್ಣ
ಒಂಜಿ ವೇಳೆ ವಿಡಿಯೋ ಇಷ್ಟ ಅಂದ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ಮಾತಿರಲ್ಲ. ಬಾಯ್ ಬಾಯ್.